ಹಾಯ್ ಮಾಂತ ಎನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ಬೆಂಡೆಕಾಯ್ತ ಪುಳಿ ಮುಂಚಿ. ಪ್ರಿಯ ಬಂಧುಲೆ, ನನ್ನ ನಿಕ್ಲು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತೀರ ಅಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೆ, ಎಂಕ ಸಪೋರ್ಟ್ ಕೊರ್ಲೆ. ಅರ್ಧ ಕಿಲೋ ತಾತು ಊರ್ತ ಬೆಂಡೆಕಾಯಿ ಎಣ್ಣೆತ್ತೊಂಡೆ ಐಕೆ ಬೋಡೈನ ಮಸಾಲೆ ರೆಡಿ ಮಾಡ್ತೊಂದುಲ್ಲೆ. 3 ಸ್ಪೂನು ತಾತು ಮುಂಚಿತ ಪುಡಿ, ಅಂಚನೆ 1 ಸ್ಪೂನು ಉಪ್ಪು ಎಣ್ಣೆ ಪಾಡೊಂತುಲ್ಲೆ. ಅರ್ಧ ಟೀ ಸ್ಪೂನು ಮಂಜಲ್ತ ಪುಡಿ, ಅಂಚನೆ 1 ಲಿಂಬೆ ಪುಳಿತ ಗಾತ್ರ ತಾತು ಪುಳಿದೆತ್ತದು ಏನು ದುಂಬೆ ನೀರು ಮಾಡ್ತದೆ. ನಂಚಿನ ಪುಳಿತ ನೀರನ್ನು ಏನು ಪಾಡ್ತು ಇಂದೇನು ಮಿಕ್ಸ್ ಮಾಡ್ತೊಂತುಲ್ಲೆ. ಐಕ್ ದೆಕ್ಕತ್ತು ಕಟ್ಟು ಮಾಡ್ತದೆ ನಂಚಿನ ಬೆಂಡೆಕಾಯಿನ ಏನು ಪಾಡೊಂತುಲ್ಲೆ. ಇಂದನು ಪೊರ್ಲು ಮಿಕ್ಸ್ ಮಾಡ್ತದ್ದು 10 ನಿಮಿಷ ಸಪ್ರೇಟ್ ದೀವೋಡು ಬಂದುಲೆ. ಪೊರ್ಲು ಐಕ್ ಮುಂಚಿ ಉಪ್ಪು ಇಪ್ಪೋಡು ಇಂಚದಿಲೆ. ಇತ್ತ ಏನು 2 ನೀರುಳ್ಳಿ, 1 ಟೊಮೆಟೊ, ಅಂಚನೆ 5 ಬೀಜ ತಾತು ಬೆಳ್ಳುಳ್ಳಿ, 2 ಕಾಶ್ಮೀರಿ ಮುಂಚಿ, ಒಂತೆ ಒಗ್ಗರಣೆ ಸೊಪ್ಪು, 1 ಸ್ಪೂನು ಸಾಸಿವೆ, ಅಂಚನೆ 1 ಸ್ಪೂನು ಜೀರಿಗೆ ತೆತ್ತೊಂತಲ್ಲೆ. 2 ಸ್ಪೂನು ಅಡುಗೆತ್ತ ಎಣ್ಣೆನು ಬೇತನೆ 1 ಬಣಾಲೆಟ್ ಬೆತ್ತೊಂತು. ಇಂದನ ಮಾಂತ ಏನು ಫ್ರೈ ಮಾಡ್ತೊಂತುಲ್ಲೆ. ಸಾಸಿವೆನ ಏನು ಪಾಡಿ, ಅಂಚನೆ ಬೆಳ್ಳುಳ್ಳಿಲ್ಲ ಪಾಡ್ಲೆ, ಅಂಚನೆ ಒಗ್ಗರಣೆ ಸೊಪ್ಪು, ಕಾಶ್ಮೀರಿ ಮುಂಚಿ ಪಾಡ್ತೊಂತೆ ಫ್ರೈ ಮಲ್ಪುಳೆ. ಐಕ್ ಜೀರಿಗೆ ಪಾಡೊಂತುಲ್ಲೆ. ಅಂಚನೆ ಮೂರ್ತದಿ ನಂಚಿನ ನೀರುಳ್ಳಿ ಪಾಡ್ತು. ನೀರುಳ್ಳಿ ಒಂತೆ ಕೆಂಪು ಬಣ್ಣಗ ಟೊಮೆಟೊನೆ ಪಾಡೊಂತುಲ್ಲೆ. ದುಂಬೆ ಟೊಮೆಟೊ ಪಾಡಿರ ಪೋಯರ ಬಳ್ಳಿ ಬಂದುಲೆ. ನೀರುಳ್ಳಿ ಫ್ರೈ ಆಪುಜಿ ಇತ್ತೆ ಮಿಕ್ಸ್ ಮಾಡ್ತೀನಿ ನಂಚಿನ ಬೆಂಡೆಕಾಯಿನ ಏನು ಪಾಡ್ತು. ಪೊರ್ಲೊಟ್ಟೆ ಮಿಕ್ಸ್ ಮಾಡ್ಕೊಳ್ಳೆ ಬಂದುಲೆ. ಇಂದೇನು 10-15 ನಿಮಿಷ ಮುಚ್ಚುತ್ತು ಬೆಯ್ಯರ ಬಿಡ್ಲೆ. ಒಂತೆ ನೀರು ಪಾಡಂಟ್ಲ ಎಡ್ಡೆ ಮಿಕ್ಸ್ ಮಾಡ್ತದೆ ಮುಚ್ಚುತ್ತದೀಲೆ. ತೋಲೆ ಪೊರ್ಲುಟೆ ಬೇಯ್ತಂಡು ನಿಕ್ಕಳು ಗಟ್ಟತ ಬೆಂಡೆಕಾಯಿ ಯೂಸ್ ಮಾಡ್ಬಾರ್ದ ಅಂಟ 5 ನಿಮಿಷ ಬೇಯ್ತಂಡ್ಲ ಯಾವು. ಐಕೊಂತೆ ಕೊತ್ತಂಬರಿ ಸೊಪ್ಪುಲ ಏನು ಪಾಡೊಂತುಲ್ಲೆ. ಇತ್ತೆ ತೂಲೆ ನಮ್ಮನ ಬೆಂಡೆಕಾಯ್ತ ಪುಳಿ ಮುಂಚಿ ರೆಡಿ ಆಂಡು ಇಂದು ಮಸ್ತ್ ಟೇಸ್ಟ್ ಬಂದುಲೆ. ದಯಮಾಡ್ತು ನಮ್ಮನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಧನ್ಯವಾದಗಳು ಬಂದುಲೆ. ನಮಸ್ಕಾರ.